ಮೋಡ ಹಣ್ಣಂತ ನೆಟ್ಟಂತೆ ಬಸ್ ಕಡಿಮೆ ಅಂತೆಯ ಒಂದು ಬೇತನೆ ಚಂದ ನಾನು ಕೆನ್ನೆಲ್ಲ ಕಾಕೊಂಡಾಯ್ತೀನಿ ಮೊಬೈಲ್ ಓಕೆ ಒಂದು ಕೂಡ ಬೇತೇನೆ ಸಡನ್ ಆಗಿ ಕಟ್ ಹಾಕೊಂಡೆ ವೀಡಿಯೋ ಪಾತ್ರ ಇಟ್ಲಕ್ಕನೆ ಮುಂಚೆ ವೀಡಿಯೋ ಮಾತ್ರ ಕಟ್ ಹಾಕೊಂಡಿಯಾ ರಾಜು ಟೋಮರ್ ಹಾಯ್ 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 ಬಂದಿಲ್ಲ ಹಲೋ ಜ್ಯೋತಿ ಅಕ್ಕ ಎಂಚೆಲ್ಲಾರು ವಾಟ್ಸಪ್ ಇರೇಗ ನೆಟ್ವರ್ಕ್ ಇಜ್ಜಿ ಅಂದೇ ಇನ್ನ ಕರ್ಮನ ಮಾರೆ ಎಂಚಿನ ಪ್ರಾಬ್ಲಮ್ ಗೊತ್ತಾಗ್ಬಿಚ್ಚಿ ಮೂಲಂಜಿ ಸಮಸ್ಯೆ ಉಂಡು ಜ್ಯೋತಿ ಅಕ್ಕ ಬಾರಿ ಮಲ್ಲ ಸಮಸ್ಯೆ ಉಂಡು ಲೈಕ್ ಜನ ಲೈಕ್ ಕೊರ್ಲಿ 2 ಜನ ಆ ಮುರ ನೀರು ಬರಂದೇನೆ ಅಂಚ ನಾಗರ ಜ್ಯೋತಿ ಅಕ್ಕ ಉಲ್ಲಾರ ಒಂದು 2 ಲೈಕ್ ಕೊಡಿ ಜ್ಯೋತಿ ಅಕ್ಕ ದಾದೆ ಅವು ದಾದೆಂದು ಪನ್ಪುನು ಈರು ಬರಂದೇನೆ ಪೂರ ಐತೆ ಪೂರ ಲಗಾಡಿ ಪೋಂಡು ಅಂದ್ ಇರು ಉಲ್ಲಾರ ಇರು ಮುರಾನಿ ಚಿಪ್ಪು ಅರ್ಡ ಐತು ಪ್ರಾಬ್ಲಮ್ ಯಾವಾರ ಇತ್ತುಜಿ ಇರು ದಾಂತೇನೆ ಐತು ಪೂರ ಪ್ರಾಬ್ಲಮ್ ಆವೊಂದುಂಡು ಮೂಲು ಒಂಜಿ ನೆಟ್ವರ್ಕ್ ಸಾಬಿತ್ತಿಜ್ಜಿ ಎಂಚಿನ ಅವಸ್ಥೆ ಗೊತ್ತುಂಡು ಇರು ಬರಂದೆ ಕೋಡೆ ಬತ್ತಾರು ಕೋಡೆ ಬತ್ತದಿಲ್ಲ ಬಾರಿ ಮೆಸೇಜ್ ಬಾಡ್ಯಾರು ಎಂಗ್ಲೆ ಮೆಸೇಜ್ ಬರ್ನ ಗೊತ್ತೇ ನಾನು ಒಂಜೆ ಲೈಕ್ ಕೊರ್ಪು ನೀರು ಒಂಜೆ ಕೊರ್ಲೆ ಯಾವ ಇರು ಮುರಾಂದಿಂಚಿ ಬಾಕಿ ದೇರ್ ಕೊರ್ಪೇರು ಅಂದೆ ಮುರಾನಿ ಪೂರ ಬಾಕಿ ಉಂಡತೆ ಏಪ ಕೊರ್ಪಾರು ಮುರಾಣಿ ನಾಗರ ಬೆತ್ತ ಪತ್ತನಾರು ಬೊಕ್ಕ ಇಜ್ಜಾರೆ ಮಾರೆ ಕೊಡೆ ವೈದ್ಯರು ಕೊಡೆ ಮೆಸೇಜ್ ಮಲ್ತು ಬೊಕ್ಕ ಪೋಯಿರಾರು ನಾನು ಕೊಡ್ತೆ ಇವ್ರು ಕೊಡ್ತಾರಿ ಬಾಕಿ ಇಜ್ಜಿ ಓ ಮುರಾಂದ ಪುರ ಬಾಕಿ ಉಂಡು ಸುಲಭ ನೋಡ್ತೀರು ಮುರಾಣಿ ಸುಮಾರು ದಿನ ಉಂಡು ಇರು ಬರಂದೆ ಬಾಕಿ ಉಂಡು ಆಯ್ತಾ ಕೊರಡ್ರಪ್ಪ ಜೋಕ್ಲೆಂಚಲ್ಲಾರ ಜೊತೆ ಅಕ್ಕ ಫಾತಿರ್ ನಾಕೇನುಂಡೆ ಜೋಕ್ಲು ಎಕ್ಸಾಮ್ ಈ ರೀತಿ ಓದ ಒಂದುಲ್ಲಾರ ಅಂದ್ ಹುಷಾರುಲ್ಲೇರು ಬನಂದುಲ್ಲೇರು ಏನ್ ಫಾತಿರ್ನ ಕರೆಕ್ಟ್ ಕೇನುಂಡೆ ಜ್ಯೋತಿ ಅಕ್ಕ ಆಂಡೆ ವನಾಸ್ ಜ್ಯೋತಿ ಅಕ್ಕ ಎಂಕು ಫಾತಿರ್ನ ಕರೆಕ್ಟ್ ಕೇನುಂಡ
ಕೇನುಂಡುಗೆ లేకపోతే ಗೊತ್ತಾಗ್ಬೇಕಾ ಅನ್ನು ಮಾರೆ ನಾನು ಪ್ರಾಬ್ಲಮ್ ಸಮಸ್ಯೆ ಉಂಟು ಈರು ಮುರಾನ್ నుంచి ಬರಂದೆ ಈರು ದಾದನ ಬತ್ತಲ್ಡ ಸರಿ ಆಪುಂಡು ಸಮಸ್ಯೆ ಈರು ಬದಿಜಡ ದಾದನ ಒಂಜಿ ಸಮಸ್ಯೆ ಇಪ್ಪುಂಡು ಕಪ್ಪೆಲೆ అంటే ಬುಬ್ಬೆ ಜಾಸ್ತಿ ഞാൻ ಕೂಡ ಇರೇನು ಸುಮಾರು ಲೆತ್ತೆ ಈರ್ಕೇನಂದ್ಲೆ ಕಮಲ್ತದು ಪೋ ಯಾರು ಸೀದಾ ಐಕಿನಿಕೇನು ನಾನು ಇರೇಕೇನು ಅಂದು ಅದನ್ನ ಕೈಟ್ ಬೆತ್ತೆಜ್ಜಾತ ತುಳಗೆ ಏಕೆ ತೋಜಿಗಿದ್ದೇವೆ ಕಪ್ಪೆದ ಸೌಂಡ್ ಜಾಸ್ತಿ ಉಂಡು ನನ್ನ ಗಿಂಡಲ್ಲ ಕಪ್ಪೆದ ಸೌಂಡ್ ಜಾಸ್ತಿ ಉಂಡು ಈರ ಕೈಟ್ ಬೆತ್ತ ಉಂಡ ಬನ್ಲೆ ಬೆತ್ತ ಎತ್ತು ನಾ ಕಪ್ಪೆಲೆಗೆ ರಡ್ಡು ಬುಡ್ಕ ನಂದು ಕೊರ್ಪರ ಬೆತ್ತ ನಾಗರ ಬೆತ್ತ ಕೊರ್ಲೆಂಚಿ ನಾ ಕಪ್ಪೆಲೆಗಿತ್ತೆ ರಡ್ಡು ಬುಡು ಹೊಡಿತೆ ಹೋದು ಓಲಲ್ಲ ಅಂದು ಭಾರಿ ಒಲ್ಲ ಅಂದಿತ್ತು ನಾಗರ ಬೆತ್ತದು ನಾ ಪೂರ ಉಂತಾವಿರಗಲ್ನ ಸೌಂಡು ಹೇಳ್ತೀನಿ ಕಪ್ಪೆಲೆ ಆಗೋತಿದ್ದಿ ಒಬ್ಬಾಗಲ ಅವೇನು ಸುಕ್ಕ ಮಲ್ತದು ಮುಗಿಪುಲೆ ಓಹೋ ಸುಕ್ಕ ಮಲ್ಪುಗ ಇರು ಬತ್ತಾಡ ಕಪ್ಪೆ ಸುಕ್ಕನೆ ರೆಡಿ ಕಪ್ಪೆ ಸುಕ್ಕ ಕಪ್ಪೆ ಕಬಾಬು ಕಪ್ಪೆ ತಂದೂರಿ ನಾ ಸತೀಶನ್ನೇ ಬರ್ತೀರ ಆಯ್ ಸತೀಶನ್ನ ಒಂಚೂರು ಪ್ರಾಬ್ಲಮ್ ಮಾರೆ ಬೇತೆ ಜೋಕ್ಲೆಗು ಬೋರ್ಡು ಇವ್ರು ಟೀಚರ್ ಅಕ್ಕ ಜ್ಯೋತಿ ಅಕ್ಕ ಅರೆ ಟೀಚರ್ ಅಂದತ ಜ್ಯೋತಿ ಅಕ್ಕ ಟೀಚರ್ ಅಂದ್ ಬೇತೆ ಜೋಕ್ಲೆಗು ಬೋರ್ಡ್ ಬಂಡೆ ಬೆತ್ತ ಇರೇ ಟೀಚರೇ ಜ್ಯೋತಿ ಅಕ್ಕ ಟೀಚರಾ ಸತೀಶನ್ನೇ ಲೈಕ್ ಡನ್ ಬಂದುಲ್ಲೇರು ಸತೀಶನ್ನ ಬೇಜಾರು ಪಡಿಚಾವೆ ಅವು ಕೋಡೆದ ಲೆಕ್ಕ ನೆಚ್ಚಿದು ಅವು ರಪ್ಪ ಅಂದ ಆಪುನ್ ಮರ ಎಂಡ ಆಪುನು ಲೈವ್ ಅದೇ ಕಟ್ಟಪ್ ಸಡನ್ ಕಟ್ ಆಪುಂಡು ಮುರಾಣ್ ಹಾಕ್ಲಿಲ್ಲ ಕೆಲವು ಜನ ಲೈವ್ ಡಾನ್ಸ್ ಮುರಾಣಿ ಮಸ್ತ್ ಜನ ಪನೊಂದಿತ್ತಿರು ಲೈವ್ ರಪ್ಪ ಕಟ್ ಆಪುಣೊಂದು ಎಂಗಳು ಅಂಚನೆ ರೆಡ್ ಸರಿ ಆಂಡ್ ಅಂಚನೆ ಲೈವ್ ಕಟ್ ಆಪುಂಡು ಸಡನ್ ಆಯ್ತು ಲೊಕೇಶನ್ ಹಾಯ್ ಹಾಯ್ ಕೂ ಎಂಚೆಲ್ಲರನ್ನ ಲೈಕ್ ಕೊಡ್ತೆ ಲೊಕೇಶನ್ ಇರ್ ಕೊಡ್ತಾರು ಕೋಡೇರಿದ ಪಾಚಾರ ಇದ್ದಿ ಕೋಡೇರೆ ಡ್ಯೂಟಿ ಇತ್ತು ನೀನು ಇಂಡಿಪೆಂಡೆನ್ಸ್ ಡೇ ಡ್ಯೂಟಿ ಇತ್ತು ನಂದು ಅತ್ತೆ ಲೊಕೇಶನ್ನ ಕೋಡೆ ಡ್ಯೂಟಿ ಇತ್ತು ನಾ ತಾರೀಕು ಆಂಡ ಇದೆಟ್ಲ ಬಳಿದಾರತ್ತ ಪಾಪ ಮೆಸೇಜ್ ಸಪೋರ್ಟ್ ಮಾಡ್ತಾರೆ ನೆಟ್ವರ್ಕ್ ಇಶ್ಯೂ ಉಂಡು ಮಾರ ಏನಿಲ್ಲ ಅಂದ ಇತ್ತಂತ ಸರಿ ಉಂಡು ಅಂದು ತೋಜುಂಡು ರಡ್ಡು ಸರಿ ಲೈವ್ ಕಟ್ಟಾಂಡು ಪಾತಿರ್ನಕ್ಕೆ ಏನುಂಡೆ ಲೊಕೇಶನ್ನ ದೊಡ್ಡ ಕಟ್ಟಾಪ್ ಪಾತಿರ್ನಕ್ಕೆ ಏನುಂಡ ಲೊಕೇಶನ್ನ ನೀ ಮೆಸೇಜ್ ಬರೋದುಂಡು రెండు సతి కట్టాలి జ్యోతి అక్క ఉల్లారా సతీష్ అన్న ఉల్లారా ಕೋಡೆ ಬತ್ತೆ ಇರೇಗ ನೆಟ್ವರ್ಕ್ ಇತ್ತು ಅಂಚ ಪೋಯೆ ನೆಟ್ವರ್ಕ್ ಇತ್ತು ಆ ಕೋಡೆ ಅಂಚನೆ ಕೋಡೆ ಬಾರಿ ಪ್ರಾಬ್ಲಮ್ ಇತ್ತು ಮೆಸೇಜ್ ಇಂಟ್ಲ ಬರೋದಿಜ ಇತ್ತೆ ಓಕೆ ನೆಟ್ವರ್ಕ್ ಇತ್ತೆ ಉಂಡಂತೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಕೊನಂದುಲ ಲೊಕೇಶನ್ ಥ್ಯಾಂಕ್ ಯು ಲೊಕೇಶನ್ ಇರೆಗ್ಯುಲರ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಜ್ಯೋತಿ ಅಕ್ಕ ಉಲ್ಲೆ ಬನಂದಿಲ್ಲ ಜ್ಯೋತಿ ಅಕ್ಕ ಇರು ಟೀಚರೇ ಜ್ಯೋತಿ ಅಕ್ಕ ಇರು ಟೀಚರಾ ಸತೀಶ್ ಅನ್ನ ಉಲ್ಲೆ ಅನ್ನ ಬನಂದುಲ್ಲೇರು ಓಕೆ ಲೊಕೇಶನ್ ಕೊಡೆ ಡ್ಯೂಟಿ ಇತ್ತುಂಡ ಬೈ ನೈಟ್ ಥ್ಯಾಂಕ್ ಯು ಸೋ ಮಚ್ ಬನಂದುಲ್ಲೇರು ಜ್ಯೋತಿ ಅಕ್ಕ ಅತ್ತಿಯೇ ಬನಂದ್ರೆ ಬೊಕ್ಕ ಬೇತೆ ಜೋಕ್ಲೆಗ್ ಬೋರ್ಡ್ ಬಂಡರತ್ತೆ ಅಂಚ ಇರು ಟೀಚರ್ ಅಂದು ಕೇನ್ನಿ ಒಲ್ಲ ಸ್ಕೂಲ್ ಕೊನಾರ ಉಂಡ ಅಂದು ಅಂಚ ಕೇನ್ನಿ ಇರು ಟೀಚರಾ ಅಂದು ಅರೆ ಟೀಚರೇ ಅದು ಇಪ್ಪುಡು ಅರು ಸುಳ್ಳು ಬಂಡೇರ ಅಂದು ಲೊಕೇಶನ್ ಇಂಡಿಪೆಂಡೆನ್ಸ್ ಡೇ ದಾದಾ ಸ್ಪೆಷಲ್ ಬ್ರೋ ಗಮ್ಮತ್ತೀನಿ ಜಿ ಎಂಕ ಕಪ್ಪೆಲೆಗ್ ಮಾತ್ರ ಐಕ್ಲೆ ನಂಜಿ ಬಾಯಿ ಮುಚ್ಚಾವೆ ರಡ್ಡು ಬುಡ್ದು ಬೊಕ್ಕ ಇರಾಗೆ ಬೆತ್ತ ಎಂಕ ವರ್ಚಿ ಲೊಕೇಶನ್ ಇನಿ ದಾದ ಗಮ್ಮತ್ ಮನಸ್ಸುಗು ಇಲ್ಲರೆ ಲೊಕೇಶನ್ ಎಂಜಾಯ್ ಇನಿ ಪೂರ ದಾದ ಸ್ಪೆಷಲ್ ಇತ್ತು ಇಂಡಿಪೆಂಡೆನ್ಸ್ ಡೇ ಸ್ವಾತಂತ್ರ್ಯ ದಿನಾಚರಣೆ ಜ್ಯೋತಿಯಾಗ ಕೊರ್ಪುಜಾರ ಬೆತ್ತ
ಕೊರ್ಪೆಂಡ ಕೊರ್ಪೆ ಬಲ್ಲೆ ಕೊರ್ಪುಜಿನ ಕೊರ್ಪುಜಿ ಬಲ್ಲೆ ಮಾರ್ರೆ. ಆರು ಬೆತ್ತ ನಾಡ್ರ ಬೈರ ಅಂದ್ ಇಜ್ಜಾರ್ನ ಕೈಟೆ ಇಪ್ಪುಂಡು. ಇಲ್ಲದ ಅಲ್ಪ ಒಂಜಿ ಟವರ್ ಪಾಡ್ಲೆ ಅನ್ನ ನೆಟ್ವರ್ಕ್ ಇಜ್ಜಿ ಒಂಜಿತ್ತೆ ಪಾಡೋಡಾಪುಣ ಅಂದ್ ಮಾರ್ರೆ. ಟವರೇ ಪಾಡೋಡಾಪುಣ ಅಂದ್ ನೆಟ್ವರ್ಕ್ ಅವು ಬರ್ಸ ಮೋಡಂಡ ಮಾತ್ರ ಬರ್ಸ ಇಜ್ಜಿಂಡ ಕ್ಲಿಯರ್ ಇಪ್ಪುಂಡು ನೆಟ್ವರ್ಕ್. ಬರ್ಸ ಸುರ ಅಂಡ ನೆಟ್ವರ್ಕೇ ಬಾರಿ ಸ್ಲೋ. ಲೊಕೇಶನ್ ದೂರ ಪೋಯರಿ ಜ್ಯೋತಿ ಅಕ್ಕ ದೂರ ಪೋಯರು ಮಾರ್ರೆ. ಮಂದಿ ಐಡಲ್ ಇದ್ದೀರೋ. ಓಹೋ ಇಜ್ಜಿ ಅಲ್ಪ ಸುದೇತ ಬರಿಟ್ ಪೋಲೆ ಅದಾಗ ತಿಕ್ಕೊಂಡು ಬೆತ್ತಾಗೆ ಮೂಲ್ ಸುದೇ ಬರಿಟ್ ಓಂಟ ಇಪ್ಪುನಿಯ ಬೆತ್ತ ಇಜ್ಜಿ. ಜ್ಯೋತಿ ಅಕ್ಕ ಬೆತ್ತಾಗ ಬೋಡಂಡ ಕಾಡುಗು ಬೋಡು ಕಾಡುಡುಂಡು ಇರೆಗೇತ್ ಬೆತ್ತ ಬೋಡು ಯಾನ್ ಬೋಡಂಡ ಕೊರ್ಪೆ. ಜ್ಯೋತಿ ಅಕ್ಕ ಇರೆಗೇತ್ ಬೆತ್ತ ಬೋಡಲ್ಲ ಯಾನ್ ಕೊನತ್ತು ಕೊರ್ಪೆ ಬೊಕ್ಕ ಸುದೇ ಬರಿಟ್ ಇಪ್ಪುನ ಓಂಟೆ ಇನಿ ಮಧ್ಯಾಹ್ನಗ್ ಪೂರಿ ಬೊಕ್ಕ ಮಿಕ್ಸ್ ವೆಜ್ ಪನ್ನೀರ್ ಮಸಾಲೆ ಜೀರಾ ರೈಸ್ ಬೊಕ್ಕ ಪಪ್ಪಡಂ ಸಲಾಡ್ ಪಾಯಸ ಅವೇನ ಜಿಲೇಬಿ ಆತು ಪೂರ ಇತ್ತನಿಗೆ. ಸತೀಶನ್ನೇ ಹಾಯ್ ಬನಂದಿಲ್ಲ ರಾಯ್ ಸತೀಶನ್ನ ಆತು ಪೂರ ಪ್ರೆಷರ್ ಇತ್ತನಿ. ಓ ಧೃತಿ ಅಕ್ಕ ಬತ್ತೀರ ಹಾಯ್ ಧೃತಿ ಅಕ್ಕ ಎಂಚಲ್ಲೇರು ಧೃತಿ ಅಕ್ಕ ಗೊಂಜಿ ಸೀರಾ ಕೊರು ಧೃತಿ ಅಕ್ಕ ಸೀರಾ ಬೋಡ್ಗೆ ಸೀರಾ ಕೊರ ಅರೆ ಸೀರಾ ಬಂಡ ಮಸ್ತ್ ಇಷ್ಟ ಧೃತಿ ಅಕ್ಕ ಬೇಗ ಬೇಗ ಕೊನ ಕರ್ಪು ಎರಡು ತಿಕ್ಕಾಯ. ಲೊಕೇಶನ್ ದಾದಾ ಮಲ್ತೊಂದುಲ್ಲ ರೀ ಧೃತಿ ಅಕ್ಕ ಎಂಚಲ್ಲರು ಮನಸ್ ಮಾಡ್ತಾರೆ ಬಸ್ಸುಂಡೆ ಮಾತ್ರೆಗಳ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ನೀರು ಏತ್ ಪಾಡುವಾರಕ್ಕ ಧೃತಿ ಅಕ್ಕ ಒಯ್ಕಿಯ ನೀರು ನಿಕ್ಲೆಗ್ ಅಷ್ಟಮಿ ಏಪಕ್ಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ ಎಂಕ್ಲೆಗ್ ಅಷ್ಟಮಿ ಎಂಕ್ಲೆ ಅಷ್ಟಮಿ ಇನಿ ಸಂಕ್ರಾಂತಿ ಅಕ್ಕ. ಧೃತಿ ಅಕ್ಕ ನೀರು ಒಯ್ಕು ಪಾಡುವಾರು ನೀರು ಏತ್ ಪಾಡುವಾರ ಅಕ್ಕ ನೀರೇನ ಗೊತ್ತುಂಡಿ ಅರ್ಧ ಗ್ಲಾಸ್ ನೀರು ಕಿನ್ಯ ಗ್ಲಾಸುಡು ಒರ್ಮ ಗ್ಲಾಸ್ ನೀರು ಪಾಡ್ದನಿಗೆ ಏನಕ್ಕೆ ಸೀರಾಗು ಅರೆ ಸೀರಾ ಕೊರು ಲೊಕೇಶನ್ ಒಲ್ಲಾರ ಸತೀಶನ್ನೇ ಉಳ್ಳೇರ ಅಂದು 4 ಜನ ಉಳ್ಳೇರು ಲೈಕ್ ಬೋಯ್ದನ್ ರೆಡ್ಡೇ ಮಾರ್ರೆ. ಕುಂಟು ವಾಷಿಂಗ್ ಮೆಷಿನ್ಗೆ ಪಾಡ್ದೆ ವೈಟ್ ಮಲ್ತೊಂದುಲ್ಲೆ. ಓ ಲೊಕೇಶನ್ ಕುಂಟಾರ್ದೊಂದುಲ್ಲಾರ ಲೊಕೇಶನ್ ಕುಂಟಾರ್ದೊಂದುಲ್ಲೇರ್ಗೆ ಮಾರ್ರೆ. ಅವೇ ವಾಷಿಂಗ್ ಮಿಷಿನ್ ಪಾಡ್ದೇರ್ಗೆ ವೈಟ್ ಮಲ್ತೊಂದುಲ್ಲೇರ್ಗೆ ಯಾನ್ ಉಳ್ಳೆ ಬನಂದ್ರೆ ಲೊಕೇಶನ್ ಯಾರ್ಕೇನೋ ಒಂದುಲ್ಲೆ ಎಂಗ್ಳು ಪಾತೇರ್ನ ಪೂರ ಲೈವ್ ಬರ್ಪೇರತ್ತ ಹೆಂಗ್ ಬಸ್ತ್ ಖುಷಿ ಅನ್ ಲೊಕೇಶನ್ ನಾನು ಅರ್ಧ ಗ್ಲಾಸ್ ದಾಯಗ್ ಬಾಯ್ದ ಪಸೆ ಪೋವರ್ನ ಧೃತಿ ಅಕ್ಕ ಆರ್ನಂಜಿ ಕಾಮಿಡಿ ಮಲ್ತೀರು ಧೃತಿ ಅಕ್ಕ. ಲೊಕೇಶನ್ನೇ ಕುಂಟಾರ್ದೊಂದು ಮಿಷನ್ ಬಾರ್ದೇರು ನೆರ್ನ ಕುಂಟ ಆಜಿರ ಬಾಕಿ ಉಂಡಿಗೆ ಜ್ಯೋತಿ ಅಕ್ಕನ ಆರ್ನಲ್ಲಂಜಿ ಕಾಮಿಡಿ ಎಲ್ಲ ಕಾಮಿಡಿ ಜನರು. ದಾದ ಗಮ್ಮದಕ್ಕೆ ಏನಂದ್ರೆ ಧೃತಿ ಅಕ್ಕ
ಎಂಗ್ಲೆಗ್ ಸೀರಾ ಗಮ್ಮತ್ ಧೃತಿ ಅಕ್ಕ. ಎಂಗ್ಲೆ ಗಮ್ಮತ್ ದಾದ ಗೊತ್ತಿನ ಧೃತಿ ಅಕ್ಕ. ಜಿಲೇಬಿ ಜಿಲೇಬಿ ಎಲ್ಲೆ ತುಲೆ ವೀಡಿಯೋ ಬರ್ಪುಂಡು. ಜಿಲೇಬಿ ಅಷ್ಟೇ ಮೀದ ಜಿಲೇಬಿ ಬರ್ಪುಂಡು ಎಲ್ಲ. ಇದೆಲ್ಲ ತೂಲೆ ವೈಟ್ ಮಾಲ್ತೊಂದು ಇಪ್ಪಲೆ ಬೊಕ್ಕ ನನ್ನ ಜಿಲೇಬಿಗೆ ನೀರು ಪಾರ್ದಾರಂದಕ್ಕೆ ನೋಡ್ತೇವೆ. ಧೃತಿ ಅಕ್ಕ ಜಿಲೇಬಿಗೆ ನೀರು ಪಾರ್ದಾರ್ಕೆ ನೋಡ್ತಿ. ಸೇಮೆ ದಡ್ಡೆ ಮಲ್ಪ ಜಾರ ಮಲ್ಪ ಸೇಮೆ ದಡ್ಡೆ ಅನ್ನ ಯಾನ್ ಮಲ್ಪನಿ. ಸೇಮೆ ದಡ್ಡೆ ನಾನು ಮಾಡುದು. ಯಾನೊಂದು ರೆಸಿಪಿ ಪಾಡ್ಬೇಕೈತೆ ಸದ್ಯಗೂ ಅನ್ನನ ಸೇಮೆ ದಡ್ಡೆ ಅನ್ನೇ ಮಲ್ಪುನ್ಲೆ. ಸೇಮೆ ದಡ್ಡೆ ಬರ್ಪುಂಡು ತುಲೈತೆ ಒಂತ ದಿನ ಬುಡ್ದೈತೆ ಬರ್ಪುಂಡು ಸೇಮೆ ದಡ್ಡೆ. ಅರೆಗೆ ಇಷ್ಟಾಗೆ ಸೇಮೆ ದಡ್ಡೆ. ಜಿಲೇಬಿ ಬೊಡ್ಚಿಗೆ ಯಾರಿಗೆ ಜಿಲೇಬಿ ಬೊಡ್ಚಿಗೆ ಯಾರೇ ಶೀರಾ ಬೋಡು ಶೀರಾ ಎಂಕ್ಲೆ ಗುಂಡೆ ಜಿಲೇಬಿ ಅನ್ನ ಪನ ಸತೀಶ್ ಅನ್ನೆ ಸತೀಶ್ ಅನ್ನ ಉಂಡಿಯೇ ಜಿಲೇಬಿ ಉಂಡು ಇರೇಗೊಂಜಿ ಕೊರ್ಜಿಂದ ಯಾನೊಂದು ಜನನ ಎಂಕ್ಲೊಂದು ಜನನೇ ಮಾರ್ರೆ ಇರಕ್ಕೇನು ಹೆಚ್ಚ ಎಂಗ್ಳು ಕೊರ್ಪುನ ಹೆಚ್ಚ ಮಾತೆರೆಗ್ಲುಂಡು ಲೈವ್ ಬತ್ತನಗ್ಲೆ ಮಾತೆರೆಗ್ಲುಂಡು. ಓಲುಂಡು ಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ. ಮೇರೆ ಧೃತಿ ಅಕ್ಕಗಿನ ಸೇಮೆ ದಡ್ಡೆಗೆ ಮಾರ್ರೆ ಅವೇ ಅರ್ಕೇನ್ ಓಲುಂಡು ಶಾಪುಡಗೆ ಶಾಪು ಡಿಜ್ಜೆ ಮೂಲುಂಡು ಲೈವ್ ಬತ್ತನಕ್ಲೆ ಪೂರ ಉಂಡು. ಇತ್ತೆ ಹೊರನೆ ಪೂರ ಆಗ್ಲೆ ಕೊರಂಡೆಂಚ ಅಗ್ಬೇಕು ಉಂತು ಜೇರಿ ಇರ್ಲ ಬೇಗ ಪೋಪೇರು ಅವ್ದು ಬಂಜಾರ ತಿನ್ಪೇರು ಪೋಪೇರು ಆಯ್ಕೆ ಒಂಚೂರು ಪಾತೆರ್ದು ಮತ್ತೆ ಪಾತೆರ್ದು ಬೊಕ್ಕ ಪೂರ ಕೊರ್ಕ ಇರ ಅರ್ಜೆಂಟ್ ಮಲ್ಪೊಡ್ಚಿ ಜ್ಯೋತಿ ಅಕ್ಕ ಇರು ದಾಲ ಇಲ್ಲಾರ ದಾಲ ತಿನ್ನಂದೇನೆ ಬರ್ಪುನಂದು ಲೈವ್ ಮೂಳು ಉಂಡು ಚೂರು ಉಂತಲಿ ಮತ್ತೆ ಪಾತೆರ್ದು ಬೊಕ್ಕ ಪೂರ ಕೊರ್ಕ ಅಂದ್ ಮಾತೆರೆ ಕೊರಡತ್ತೆ ಅಂಜ ಏತು ಜನ ಬರ್ಪೇರಂತ ತೂವಡೆ ಅಂಚಿ ಪಾಲ್ ಮಲ್ತು ಬೊಕ್ಕ ನಮ್ಮ ರಡ್ಡು ಉನ್ಕ ತೀರ್ ಬತ್ತಿಗುಳ್ಳೆನೆ ಕೊರ್ರಾಪುಂಡು ಈರು ಬೊಕ್ಕ ತಿನ್ಪಾರು ಸೀದಾ ಹೋಗ್ಪಾರು ಒಂಜಿ ಪಾತೆರು ಜರ್ ಬೊಕ್ಕ ಚೂರು ವೈಟ್ ಮಲ್ಪಲಿ ಇರೇ ಒಂಜಿ ಕೊಡ್ಜಿಂಡೆ ಎಂಚ ಮಾರ್ರೆ ಎಂಕು ಗುಜ್ಜದ ಗಟ್ಟಿ ನೀ ಪನಂದಿಲ್ಲೇರು ಸತೀಶ್ ಅನ್ನೆ ಅಂದೆ ಗುಜ್ಜದ ಗಟ್ಟಿ ದಾದ ಗಜಿಪುಕ ಏನಂದಿಲ್ಲೇರು ಧೃತಿ ಅಕ್ಕ ಬಟಾಟೆ ಬಟಾಟೆ ಇರೇಗ ದಾದ ಗಜಿಪು ಧೃತಿ ಅಕ್ಕ ಲೊಕೇಶನ್ ಉಲ್ಲಾರ ಏರ್ಪುರ ಲೊಕೇಶನ್ನಾಗ ಒಂಜಿ ಅಂದ್ ಮಲ್ಪಲೆ ಗಿಫ್ಟ್ ಕೊರ್ಲವೆ ಜ್ಯೋತಿ ಅಕ್ಕ ಧೃತಿ ಅಕ್ಕ ಸತೀಶ್ ಅನ್ನೆ ಪೂರ ಲೊಕೇಶನ್ನಾಗ ಒಂಜಿ ಕನೆಕ್ಟ್ ಆಲೆ ಆರ್ ನಮ್ಮನ್ನು ಕಾತೊಂದಿಪ್ಪುನಾರು ಆರು ಇತ್ತಿನ ಇಟ್ಟು ನಮ್ಮ ಉಲ್ಲ ಇತ್ತೆ ಆರೊಂಜಿ ಮಲ್ಲ ಬೇಲೆಡುಲ್ಲೇರು ಲೊಕೇಶನ್ನೇ ಎಂಕುಲು ಏತು ಜನ ಬರೋಡು ಒಂದು ಕೇನಂದಿರು ಜ್ಯೋತಿ ಅಕ್ಕ ಎನ್ನಿಕಲ್ ಇಲ್ಲಾಡ ಏತು ಜನ ಅಲ್ಲಾರ ಜ್ಯೋತಿ ಅಕ್ಕ ಜ್ಯೋತಿ ಅಕ್ಕ ಇಲ್ಲಾಡ ಏತು ಜನ ಅಲ್ಲಾರು ಮಾತಾಡಲ್ಲ ಬಲ್ಲಿ ನಮ್ಮ ಕಮ್ಮಿ ಮಲ್ಪ ಜೇರೆಗಿಲ್ಲ 15 ಜನಗೆ 15 ಜನ ಒಳ್ಳೆಯವ್ರಿಗೆ ಮಾರೆ ಇದು ಯಾವ 15 ಜನಕ್ಕೆ ಆಗ್ಲಿಲ್ಲ 15 ಜನ 22 15 ಜನ ಅಂದ್ರೆ ನಾಲ್ಕು ಮಾರೆ 15 ಜನ ಒಂದು ಜನ ಜಾಸ್ತಿ ಅಣ್ಣ ಇದನ್ನೊಂದು ಸಂಗತಿ ಅಲ್ಬೇಕು ಜ್ಯೋತಿ ಅಕ್ಕ 7 ಜನ ಎಲ್ಲೇ ಬಲ್ಲೆ 7 ಜನ ಇನಿ ಬಲ್ಲೆ 15 ಜನ ಒಟ್ಟು 7 ಜನ ಇನಿ ಬಲ್ಲೆ 7 ಜನ ಎಲ್ಲೇ ಬಲ್ಲೆ ಬೊಕತೆ ಖಾಲಿ 15 ಜನ ನಿಗ್ಲೆ ಬತ್ತಾರಡ ಒಂಚೂರು ಕಷ್ಟ ನನ್ನ ಮಾರೆ ವಾ ಇಜ್ಜ ಮಾರ್ರೆ ಕೇನಂದಿಲ್ಲ ಉಂಡಿ ಧೃತಿ ಅಕ್ಕ ನಿಗ್ಲೇ ಪುರ ನಾನು ಜ್ಯೋತಿ ಅಕ್ಕ ನಿಲ್ಲ 15 ಜನ ಬರ್ಪೇರು 15 ಜನ ಇನಿ ಒಂದೇ ದಿನ ಬುಡ್ಚಿ 7 ಜನ ಎಲ್ಲೇ ಬರಡೊಂದು ಅಂಚೆ ಮಲ್ಪುಗ ಅದೇ ಬೊಕ ನಿಕ್ಕುಲು ಅದೇ ಶೇ ದಿನ ಬರಡ ಅಂದ್ 15 ಜನ ಅಲ್ಲ ಬಲೆ ಜ್ಯೋತಿ ಅಕ್ಕ 15 ಜನ ಅಲ್ಲ ಬಲೆ ದಲ ಅಡ್ಜಸ್ಟ್ ಮಲ್ಪುಗ
ಬೇಗ ಬರೋಡು ಮಾತ್ರ ಬೊಕ್ಕ ಬತ್ತಿ ಬೊಕ್ಕ ಮುಗ್ಗಿಂಡು ಪಂಡ್ರಲ್ಲ ಮರೆ ಬಾರಿ ಬೇಜಾರಾವ ಬೊಕ್ಕ ಛೇ ಲೊಕೇಶನ್ ಒಂಜಿ ಕನೆಕ್ಟ್ ಅಲ್ಲೇ ಮಾತೆರ್ಲ ಉಳ್ಳಾರೆ ಲೊಕೇಶನ್ ಲೊಕೇಶನ್ ಉಲ್ಲೇರಿ ಯಾರು ವಾಷಿಂಗ್ ಮಿಷಿನ್ ಅಲ್ಲಿ ಪೊಲ್ಲೇರು ಅಲ್ಲ ಅವ್ಳು ಉಂಟು ಒಂದನ್ನು ವಾಷಿಂಗ್ ಮಿಷಿನ್ ಅಲ್ಲಿ ಪೊಲ್ಲೇರು ಅವು ತಿರ್ಗೊಂದಲ್ಲ ಡ್ರೆಸ್ ಕುಂಟರ್ದೋ ಒಂದೊಂದು ಮಿಷನ್ ವನ ಸಾಂಡಕ್ಕೆ ಏನಂದ್ರೆ ಜೊತೆ ಅಕ್ಕ ಎನ್ನ ಮನಸ್ಸಾಂಡ ಆರ್ನವನ ಸಾಕು ಅರೆ ಎಕಡೆ ಕೇಂದ್ರ ಅಂದ ವನ ಸಾಂಡೆ ಅಂದ ಕೇಂದೇರು ಕೂಡ ಕೇಂಡೇರು ಎನ್ನ ಹೊರ ಇರಡು ಸರಿ ಕೇಂಡರು ಮಾರು ಎನ್ನ ಹೊರಲ್ಲ ನಾ ಸಾತುಜಿ ಒಂಜಿ ನಸುಲಾತುಜಿ ಏಮಕ್ಕೆ ದುರುಸಿರು ಏಮಕ್ಕೆ ಗೊತ್ತಾಗ್ತದೆ ಅಂತ ರೋಡ್ ಮಾಡಿ ಆಗ್ತದೆ ಅಂತ ತಿರ್ಬೇಗ ಗೊತ್ತೇರು ಮಂತಿ ಅವಧಾನಕ್ಕೆ ಏನೊಂದಿಲ್ಲ ವನಸ್ಸು ಒಂಚೂರು ಲೇಟ್ ಆಪುಂಡು ಒಂಜಿ ಎಲ್ಲ ಜಿಲೇಬಿ ಅತ್ತ ಅಂಚ ಜಿಲೇಬಿದು ಎಡಿಟ್ ಇತ್ತುಂಡು ಎಡಿಟ್ ಎಂಚಿನ ಒಂಜಿ ಎಂಕ್ಲು ಒಂಜಿ ಒಟ್ಟು ಅರೇಂಜ್ ಮಲ್ತು ವೀಡಿಯೋ ಪಾಡ್ನ ಅತ್ತೆ ನಿಕುಲು ಪೂರ ತೂಯಿನ ಇಟ್ಟು ಒಂಜಿ ಬರೊಲ್ಲಿ ಏನು ಬರೊಲ್ಲಿ ಅಂಚ ಅತ್ಯ ಒಂಜಿ ವ್ಯೂಸ್ ಜಾಸ್ತಿ ಆಪುಂಡು ಒಂದು ಅಂಚ ಎಂಕ್ಲು ಒಂಜಿ ಪಾಡು ಬತ್ತ ಅದು ತೂಪೇರತ್ತ ತೂದು ಕಮೆಂಟ್ ಮಲ್ಪೇರತ್ತ ಎಡ್ಡೆ ಕಮೆಂಟ್ ಮಲ್ಪೇರತ್ತ ಅಂಚ ಓ ನಿಕುಲು ಎಲ್ಲೇ ಉಲ್ಲೆ ಆವಿ ಎಂಕುಲು ಅವೇ ಇತ್ತು ಅಂಚನೆ ಎಂಕುಲು ಅಂಚನೆ ಮಲ್ತ ಎಂಕುಲು ನಾನು ಎಲ್ಲೇ ಉನ್ಪುನು ಬತ್ತನಾಗ್ಲೇ ಒಂಜಿ ಸುಧಾರ್ಪುನೊಂದು ಧೃತಿ ಅಕ್ಕ ನಿಗುಲು ಬಲ್ಲೆ ಎಂಕುಲು ಎಲ್ಲೇ ಉನ್ಪ ಇರ್ನ ಐಡಿಯಾ ಪೂರ ಸೂಪರ್ ಉಂಡು ಮಾರ್ರೆ ಧೃತಿ ಅಕ್ಕ ಇತ್ತುನ ಇಡ್ತಲ್ಲ ನಿಕುಲು ಎಲ್ಲೇ ಉಲ್ಲೆ ಬತ್ತನಾಗ್ಲೇ ಸುಧಾರ್ಪುಲೆ ಪಂಡೇರು ಪ್ರಥಮ ಪ್ರೈಸ್ ಧೃತಿ ಅಕ್ಕ ಯಾವ ಎಂಕ್ಲು ಎಲ್ಲ ಉನ್ಪ ನಾನು 15 ಜನ ಎಲ್ಲ ಬರಾಡು ಅರ್ಧ ರಗಲೆ ಪುಂಡಿ ಏಲಾರ ಇನಿ ಏಲಾರ ಎಲ್ಲೆ ಅವು ರಗಲೆ ಇನ್ನಿತ ವನಸ್ ಓರಿ ಅಡಿಗೆ ಮೇರು ಎಂಕ್ ಉನಸ್ ದಾಂತ ಲೆಕ್ಕ ಮಲ್ಪೇರ ಮರ ಇನ್ನಿತ ವನಸ್ ಓರಿ ಬೊಕ್ಕ ಎಲ್ಲೆ ನೀವು ನೋಡಪ್ಪ ನಾವು ಎಂಕ್ಲು ಎಲ್ಲೇ ಉನ್ಪುನ್ ಜ್ಯೋತಿ ಅಕ್ಕ ನಿಗುಲು ಬಲ್ಲೆ ಎಂಕ್ಲು ಎಲ್ಲೇ ಉನ್ಪ ನಿಗ್ಲೇ ಕೊಂಚ ಕಮ್ಮಿ ಮಲ್ಪರೆ ಹೆಜ್ಜಿ ಧೃತಿ ಅಕ್ಕ ಒಂಜಿ ಪಂಡೇರತ್ತ ಐಡಿಯಾ ಕೊರಿಯರ್ ಸತೀಶ್ ಅಣ್ಣ ದೂರ ಪೋಯರು ಆರ ಉನಾಸಿಜ್ಜಿನ ಪಿರ ಪೋಯರು ಅಂದ ಮರೆ ಲೊಕೇಶನ್ ಎಲ್ಲ ಇಜ್ಜೇರು ಇಜಿನ್ನ ಲೊಕೇಶನ್ ನಾಡೆ ಪೋಲಿ ಅವಳನ್ನ ಸ್ಪೆಷಲ್ ಪೂರ ಎಪ್ಪುನ ಇನಿ ಬೊರ್ಚಿನಿ ಒಡೆಯಲ್ಲ ಬೊರ್ಚಿ ಆತ ಇಡೆಗೆ ಬರಡು ಬೊಕ್ಕ ಅಂಚಿಂಚಿ ಕಡಪುಂಡು ಬೊಕ್ಕಾಗ್ಲೇ ಬೇಜಾರು ಎಂಕ್ ಮೂಜೆ ಲಾಯ್ಕ್ ಬತ್ತೀನಿ ಮಾರ್ರೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಂಚಿನ ಗೊತ್ತಾಗಿತ್ತು ದಾದನ ಮಾರ್ರೆ ಸತೀಶ್ ಅಣ್ಣ ದೂರ ಪೋಯರು ಲೊಕೇಶನ್ ಎಲ್ಲ ಇಜ್ಜೇರು ಜ್ಯೋತಿ ಅಕ್ಕ ಬರ್ಸ ಉಂಡಕ್ಕೆ ನೋಡಿ ಚಕ್ಕೇರಿ ಇತ್ತೆ ಬರ್ಸ ಬತ್ತು ನೋಡತ್ತೆ ಎಂಕಲ ಲೈವ್ ಪೋಯ್ಲೆಕ್ಕನೆ ಸತೀಶ್ ಅಣ್ಣೆ ಜಿಲೇಬಿ ಎಂಕ್ಲೆಗ್ ದೀಲೆ ಅವೇ ಅನ್ನ ದಿಕ್ಕ ಇದೇ ಕೊಂಚ ದೀಪ್ನೆ ಬೇರೆ ಪೂರ ಬರ್ಪಿರಾಗ್ಲೆ ಪೂರ ಒಂದು ಜಿಲೇಬಿ ಓಯ್ ಉಂಡೆ ಒನಸ್ ಉಂಡೆ ಧೃತಿ ಅಕ್ಕ ಅರ್ಧಲ ಪಂದ್ಲು ನಿಕ್ಲೆಡ ಕಮ್ಮಿ ಉಂಡು ಒನಸ್ ಐಕ್ ಏರ್ಲ ಮನಿ ಪೂಜೆರ್ ಒನಸ್ ಉಂಡು ಪಾತೆರ್ಲೆ ಒನಸ್ ಉಂಡಿ ಒನಸ್ ಕಮ್ಮಿ ಅಲ್ಪುಜಿ ಬೊಕ್ಕ ಅಡಿಗೆ ಕೂಡ ಮಲ್ಪುಗ ಅಡಿಗೆ ಮಂಡೆ ಏಮಕ್ಕ ಬರ್ತೀರ ಯಾರ್ಲ ಒಂಜಿ ಜನ ಜಾಸ್ತಿ ಆಂಡಿತ್ತೆ ನನ್ನೈತೆ ಕುಡೋರ ನೀರು ದಿವಡ ಆಪುಣ ಅಂದು ಆಪನಂದುಲ್ಲ ಜ್ಯೋತಿ ಅಕ್ಕ ಇಜ್ಜಿ ಇತ್ತೆ ಕುಡಂಜೆಟ್ಟು ನೀರು ದಿಯ ಮಲ್ಲ ನೆಟ್ಟೆ ದೀತ ನೀರು ದೀತ ಗುರ್ಕೇದು ಒನಸ್ ಉಂಡವೆ ಧೃತಿ ಅಕ್ಕ ಕಮ್ಮಿ ಮಲ್ದಿಜ್ಜಿ ಇತ್ತೆ ಕೂಡ ನೀರು ದಿಯ ನಾನು ಅರಿಪ ಅಣ್ಣನ್ ಬೇಯ್ಪುಂಡ್ರಪ್ಪ ಅಂಚಿರು ಹೇಮಕ್ಕಲ್ಲ ಬತ್ತೇರತ್ತೆ ಹೇಮಕ್ಕಲ್ಲ ಬತ್ತೇರು ಅಂಚೆ ಕೂಡ ನೀರು ದಿಯ ನನ್ನ ಅರಿಪ ಅಂಡ ಅಂಡು ರಪ್ಪ ಬೇಯ್ಪುಂಡು ಅದನ್ನಟ ಪಾತೇರ್ಗ ನಮ್ಮ ಸತೀಶ್ ಅಣ್ಣ ಪೋಡ್ಚಾವೆ
ಲೊಕೇಶನ್ ಇಜ್ಜೇರು ಮಾರೆ ದೂರ ಪೋಯಿರು ಅದು ಕುಂಟಾದ ಒಂದರಿಗೆ ಆತ 6 ಮಿಷನ್ ಹಿಡಿದು ಕುಂಟದೆತ್ತು ಹಾಜಿರು ಒಂದಲ್ಲ ಜ್ಯೋತಿಕನ ಕುಂಟ ಹಾಜಿರು ದಾಂಡೆ ಯಾರಪ್ಪ ಹಾಜಿರ್ದು ಬಲ್ಲೆ ಬೊಕ್ಕ ಸ್ವಲ್ಪಗ ಏಮಕ್ಕ ಮನಸ್ಸು ಮಾಡ್ತಾರೆ ಏಮಕ್ಕ ದೂರ ಹೋಯ್ರು ಹಾಯ್ ಬಂದು ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾಡಿ ಅರೆ ಧೃತಿಯಕ್ಕ ಪನ್ಯಕ್ಕೆ ಎಂಡ ಅಂದು ನಿಗ್ಲೆಡ ಒನಸು ಕಮ್ಮಿ ಉಂಡು ಮಂಚಾರ್ಲ ಪೋಯ್ರಂದು ಉಲ್ಲೇರಿಯ ಒನಸ ಅಂಡೆ ದಾದ ಸ್ಪೇಸ್ ಒನಸ ಆತುಜಿ ಏಮಕ್ಕ ಪುರತ್ತ ನಿಗ್ಲೆ ಪುರ ಒನಸ ಉಂಡತ್ತೆ ಅಂಚ ಎಂಕಲ್ನ ಆತುಜಿ ಅವೇ ನಮ್ಮರ ಇಕ್ಕಿ ಏನ ಪಾಡ್ದೇರ ಜ್ಯೋತಿ ಅಕ್ಕ ದಾದ ಪಾಡ್ದೇರು ಓ ನಿಗುಲ ನನ ರೆಡಿ ಅನ್ನಾಗ ಪದ್ರಾಡಾವ ಮರ ಇಜ್ಜಿ ಇತ್ತೆ ರೆಡಿ ಉಂಡು ಅಂಚೆ ಎಂಕ್ಲೆಗ್ ಪ್ರಾವಡತೆ ನಿಗ್ಲೆ ಪುರ ರೆಡಿ ಉಂಡು ಅಡಿಗೆ ಅಂತ ಫಾಸ್ಟ್ ಅಡಿಗೆ ಪುರ ಉಂಡು ಒಲ್ಲ ಕಡಿಮೆ ಅಂಡ ಅಂಚೆ ಗುರ್ಕೆಡೆ ನೀರು ದೀನಿ ಬೊಕ ಜನ ಬರೊಂದಿಪ್ಪೆರತೆ ಬರೊಂದಿತ್ತಲೆಕ ಯಾರಿ ಪಾಡೋ ದಿಪ್ಪುನು ಮಂಡೆ ಆದದ್ವ ನಾವು ಧೃತಿ ಅಕ್ಕ ಕಮ್ಮಿಜ್ಜಿ ನಿಗ್ಲೆ ಪೂರ ಉಂಡು ಅಂಚೆ ಜನ ಇತ್ತೆ ಹೇಮಕ್ಕಲ್ಲ ಬತ್ತೇರು ಅರೆಗೊಂತ ಜಾಸ್ತಿ ಬೋಡಾಪುಂಡು ಅರಂತ ಜಾಸ್ತಿ ಉಂತೇರು ಹೇಮಕ್ಕ ಅಂಚೆ ಬತ್ತಿ ಲೆಕ್ಕನೆ ಅವ್ ನೀರ್ಗೆ ಅರಿ ಪಾಡೋ ಒಂದೇ ಎಪ್ಪುನೆ ಎಂಕುಲು ಅಂಚ ಕಜಿಪು ದಾದಕ್ಕೆ ಅಂದ್ರೆ ಹೇಮಕ್ಕ ಕಜಿಪು ಬಟಾಟೆ ಇರಗೇನಕ್ಕ ಏಮಕ್ಕ ಕಜಿಪು ಜಿಲೇಬಿಲ ಉಂಡು ಜಿಲೇಬಿಲ ಉಂಡು ಜ್ಯೋತಿ ಅಕ್ಕ ಜಿಲೇಬಿಲ ಉಂಡು ಬೊಕ್ಕ ಸೀರಾ ಉಂಡು ಪೂರ ಉಂಡು ಗಂಜಿಲ ಬೆಯ್ಯ ಒಂದುಂಡು ಬೇಯ್ತಿಲೆಕ ನರಿ ಪಾಡೊಂದೇ ಉಲ್ಲ ಅದಾಗ ಎಂಕಲ್ ನಾವು ಒಂಜಿ ನಿದ್ರೆ ಆಪುಂಡು ಒನಸು ರೆಡ್ಡಿ ಅತಿ ಸತೀಶಣ್ಣ ಒನಸು ಉಂಡಿ ರೆಡಿ ಉಂಡು ನನ ಬರ್ಪೆರತೆ ನನ್ನ ಬರೊಂದಿತ್ತು ನಗ್ಲೆಗ್ ಅವ್ಲ ಬೆಯ್ಯ ಒಂದುಂಡು ಅಂಚ ಐತೆ ಒನಸು ಉಂಡು ಬತ್ತಿನಗ್ಲೆಗ್ ಅಂಚೆ ಕಡಿಮೆ ಯಾರ ಬಲ್ಯತೆ ಅಂಚೆ ಅರಿ ಪಾಡೊಂದು ಎಲ್ಲೇರು ಮುಲು ಬೇಯ್ತಿ ಲೆಕ್ಕನೆ ಕೂಡ ಪಾಡೊಂದುಲ್ಲೇರು ಐಕೆ ಪಾಡೊಂದುಲ್ಲೇರು ಮಾತ್ರ ಮಂಡೆ ಆದಂತ ವೈಟ್ಲಾಗ ನುಪ್ಪುಲ ಉಂಡು ಜ್ಯೋತಿ ಅಕ್ಕ ಈಗ ಯಾರು ನುಪ್ಪಿಜ್ಜಿನೇನು ಬೇಡ ಅಂದು ನುಪ್ಪು ಬೆಯ್ಯ ಒಂದುಂಡು ನುಪ್ಪುಲ ಉಂಡು ನಿಪ್ಪುಲುಂಡು ಕಜಿಪುಲುಂಡು ಅಷ್ಟೇಮಿ ಅತ್ತೆ ಆಜಿ ಬಗೆ ವೆಜ್ಜಿಗೆ ಹೇಮಕ್ಕಾಗ ಬರ್ಪುಜೆರ ಅಂದ ಅರೆಗ ಆಜಿ ಬಗೆ ಉಂಡತ್ತ ಐದು ನಮ್ಮನೇಲಿ ಅಡು ಉಂಡು ಇತ್ತು ರೆಡಿ ಅವೊಂದುಂಡು ನಮ್ಮ ಬಂಡ ಎಂಕುಲು ಜನ ತೂದು ರೆಡಿ ಮಲ್ಪುಂಡು ಅವನ ಜನ ಎತ್ತಂದು ಲೆಕ್ಕ ಇಜ್ಜಾತ ಅಂಚೆ ಜನ ತೂದು ರೆಡಿ ಆವೊಂದೇ ಉಂಡು ಬೆಯ್ಯೊಂದೇ ಉಂಡು ಬೆಯ್ತಿ ಲೆಕ್ಕನೆ ಕೂಡ ರೆಡಿ ಆವೊಂದುಂಡು ಏರ್ಲ ಪೋಡ್ಚಿ ಅಂಡ ಲೊಕೇಶನ್ ಮಾತ್ರ ಇಜ್ಜೆ ಇತ್ತೆ ಎನ್ನ ಬಂಜಿ ಫುಲ್ ಗೇಮ್ ಹಾಕನ ಆಜಿ ಬಗೆ ತಿಂತೇರು ಆರು ಈರು ಎಲ್ಲೇ ಉನ್ಲೆ ಏಮಕ್ಕ ಇನ್ನು ಆಯ್ಜಿಂದ ಎಲ್ಲೇ ಉನ್ಲೆ ಏಮಕ್ಕ ಬಾಲೆಂಚಲ್ಲಿ ನಿಖಲ್ನವರು ಡಿಜ್ಜಾಗೇನಂದ್ರೆ ಎಂಕಲ್ನವರು ಉಂಡಲ್ಲೇ ಐತೆ ಬೆಯ್ಯ ಒಂದುಂಡು ಏಮಕ್ಕ ಇರಕ್ಕೆ ಏನ್ ಜಾನ ಪನ್ಪುನ ಎಂಕಲ್ನವರು ಐತೆ ಮಸ್ತ್ ಜನ ಬರ್ರಲ್ಲೇರು ಓಕೆ ನಿಖಲು ರೆಡಿ ಮಲ್ಪುಲೆ ಬರೀ ಓ ದೇವಾ ಬಟಾಟೆ ಬೊರ್ಚಿಗೆ ಧೃತಿ ಅಕ್ಕ ಅದು ಇರಕ್ಕೆ ಬೊರ್ಚಿ ಬೇತ ಐಟಮ್ ಉಂಡು ಬೋಡ ಏನಾಗ್ಲಾಗ ಏನೇನ ಬೋಡ ಅವ ಉಂಡು ಗಮ್ಮತ್ ಅಷ್ಟಮಿ ಗಮ್ಮತ್ ಅವೈತೆ ಪೂರ ಅವೊಂದುಂಡು ರೆಡಿ ಆತುಂಡು ಎಂಕುಲು ಪಿದಾಡು ಬನವ್ರೆ ಜೊತೆ ಪಿದಾಡ್ಲೆ ನಿಂಗೆ ಬರ್ನ ಇತ್ತ ರೆಡಿ ಉಂಡು ಬತ್ತಿ ಬೆಟ್ಟಿಗೆ ಚಾ ತಿಂಡಿ ಉಂಡು ಬೊಕ್ಕ ಒನಸು ಉಂಡು ಪೂರ ಉಂಡು ಐಟಮ್ ಸೀರ ಉಂಡು ಜಿಲೇಬಿ ಉಂಡು ಒನಸುಲ ಉಂಡು ನುಪ್ಪುಲ ಉಂಡು ಕಜ್ಪುಲ ಉಂಡು ಪೂರ ರೆಡಿ ಉಂಡು ಏರೆಗ್ಲ ಕಮ್ಮಿ ಅರೆಜ್ಜಿ ಅಂಚೆ ಮಲ್ಲ ನೆಟ್ಟೆ ನೀರು ದೀದು ಅರಿ ಪಾಡೊಂದೇ ಉಲ್ಲೇರು ಪಿದಾಡ್ಲಿ ಜ್ಯೋತಿ ಅಕ್ಕ ಮಾತಾಡ್ಲ ಬಲ್ಲೆ ಅಡೆಗೆ ಪೋಯಿ ಅನ್ನ ಆಜಿ ಬಗೆ ಉಂಡುಗೆ ಅಂದೆ ಎಜಿನ ಅಡೆಗೆ ಬೈ ಏಮಕ್ಕ ನಡೆ ಪೋಯಾ ವೆಜ್ಜಿ ಬೊರ್ಚಿಗೆ ಮಾರು ಜ್ಯೋತಿ ಅಕ್ಕ ವೆಜ್ಜಿ ಬೊರ್ಚಿಗೆ ಇನ್ನು ಅಷ್ಟಮಿ ಅದು ನಾನ್ ವೆಜ್ ಮಲ್ಪರ ಆಪುಂಡ ಈರೆ ತಿನ್ಲೆ ಅನ್ನ ಪೂರ ಎಲ್ಲ ಬಂದ್ರೆ ಹೇಮಕ್ಕ ಬಕ್ಕ ಒಂದೇ ಮಂಡೇ ಬಣ್ಣ ಎನ್ನ ಅಂದೆ ಐತು ಪೂರ ರೆಡಿ ಮಾಡ್ತೇನ ಯಾರು ಬರ್ರೆಗೆ ಪಂತಿಜೇರಿ ಅಂದಿ ಹೇಮಕ್ಕ ಬರ್ರ ಪಂತಿಜೇರು
ಇತ್ತೆ ಪನಂದಿಲ್ಲ ಓಕೆ ಬಲೆ ಎಂದು ಪನಂದಿಲ್ಲೇರು ಅರ್ನ ಆಜಿ ಬಗ್ಗೆ ಉಂಡ ತಡೆಗೆ ಪೋಯ ಅಂದಿದ್ದಿಂದ ಅಣಿತ ನಮ್ಮನವರಿಂದ ಅಂದ ಮಾರೆ ಮೂಲು ಏಮಕ್ಕ ಬಾಲೆಂಚಲ್ಲಿ ನಮ್ಮನವರಿಂದ ಒಂದು ಹಸ್ಬೆಂಡ್ ಏನು ಅನ್ಪೇರು ಏಮಕ್ಕ ಬಾಲೆಂಚಲ್ಲಿ ಹಸ್ಬೆಂಡ್ ದಾದ ಅಲ್ಪೇರಿ ಹಸ್ಬೆಂಡ್ ಏನಕ್ಕ ಸಣ್ಣ ಹಸ್ಬೆಂಡ್ ಆಜಿ ಬಗ್ಗೆ ತಿಂದು ನಿದ್ರೆ ಮಲ್ತೊಂದಿಲ್ಲೇರ ಅಂದತೆ ಜೀದರ ಅಂದು ಅರ್ಜೆತ್ತೇರ ಹಸ್ಬೆಂಡ್ ಹೇಮಕ್ಕ ಬತ್ತೇರದು ಬಾರಿ ಖುಷಿಯಾನ್ ಮುರಾಣಿ ಪಂತೀರಿ ಅನ್ನ ಲೈವ್ ಬರ್ಪುಜಿ ನೆಟ್ವರ್ಕ್ ಇಜ್ಜಿಂದ ಬತ್ತೇರತ್ತ ಮಸ್ತ್ ಖುಷಿಯಾನ್ ಎಲ್ಲ ನಾನ್ ವೆಜ್ ಆತ ಅಂಚ ಎಲ್ಲ ಎಡೆ ಬರ್ಪೇವಿಗೆ ಅಂಚಂಡ ಬಲ್ಲೆ ಈ ನೀರ್ನೆಲ್ಲಗೆ ಬರ್ಪೆ ಅಂಕಲ್ ಮಾತೆರ್ಲ ಎಲ್ಲ ನಾನ್ ವೆಜ್ ಮೂಲೆ ಮಲ್ಪುಗ ಕೆಬಿ ಕೊರೊಂದು ಉಲ್ಲೇರು ಏರಾಗ ಕೆಬಿ ಕೊರೊಂದು ಉಲ್ಲೇರು ಏಮಕ್ಕ ಓಯ್ ಕೆಬಿಯ ಕೊರ್ರ ಬಿಡೋಡ್ಚಿ ಕೆಬಿ ಒಂಜಿ ಕೊರ್ರ ಬಿಡೋಡ್ಚಿ ಬೊಕಾರೆ ಕೆಬಿದ ಅಂತಿಲ್ಲ ಕಾವು ಏಮಕ್ಕ ಕೆಬಿ ರಡ್ಡೆ ಇಪ್ಪುನತ್ತೆ ಎರಡ ಕೆಬಿ ಕೊರ್ರ ಬಿಡೋಡ್ಚಿ ಕೆಬಿದ ಅಂತಿಲ್ಲ ಕಾವು ಎಂಕುಲ್ ಪಿದಾಡಿ ಬೊಕ್ಕ ಬರ್ರೆಗ್ ಏನ ಎಂಕುಲ್ ಪಂಡಿ ಬೊಕ್ಕ ಬರ್ರೆಗ್ ಬನ್ನಿ ಅಂದಿಯ ಜೊತೆ ಅಕ್ಕ ಹೇಮಕ್ಕ ಅಂಚನೆ ಯಾರು ಪಂಡಿ ಬೊಕ್ಕನೆ ಬರ್ರ ಅನ್ಪು ಆರ್ಕ ಪನಂದೆ ಬರ್ರ ಪನ್ಪಿಜಿರತ್ತ ಹೇಮಕ್ಕ ಅಂಚ ಹೇಮಕ್ಕ ಬಾಲೆದಾದ ಅಲ್ಪೇರು ಹೇಮಕ್ಕಂಡತ್ತೆ ಜ್ಯೋತಿ ಅಕ್ಕ ನಮ್ಮನೆ ಕೇನೋಡು ಬರೋಡೆ ಇರ್ನ ಇಲ್ಲಾಗ ಐದು ಬೊಕ್ಕ ಬರ್ರ ಅನ್ಪುನು ಐದು ದುಂಬಾರು ಬರ್ರ ಅನ್ಪಿಜೇರು ಯಾರೊಂಚೂರು ಒಂಜಿ ಯಾರೊಂಚೂರು ಪಿಟ್ಟೇಸಿ ನಮಕೊಂಚೂರು ಪಿಟ್ಟೇಸಿ ಜನ ಅಂಚ ಇತ್ತೆ ಬರವನಂದಿಲ್ಲ ಇತ್ತೆ ನನ್ನ ಒಂಚೂರು ಲೇಟ್ ಅನ್ನ ಅನ್ಪೇರು ವಾಜಿ ಬಗ್ಗೆ ಎಲ್ಲ ಮುಗ್ಗಿಂಡು ಅನ್ಪೇರು ಅಡೆ ನಮ್ಮ ಅರ್ಧ ಸಾದಿಡೆ ಬಾಕಿ ಅಂಚಿ ಪಾರ್ಲತ್ತು ಪಿರ ಬರಲತ್ತು ಕೆಬಿ ಕೊರ್ಪುನಿ ಹಸ್ಬೆಂಡ್ ಈರ್ನ ರೀಲ್ಗೆ ಕೆಬಿ ಕೊರ್ಪುನಿ ಹಸ್ಬೆಂಡ್ಗೆ ಜ್ಯೋತಿ ಅಕ್ಕ ಕಂಜೂಸ್ ಅಂಜೆ ಕಂಜೂಸು ಏಮಕ್ಕೊಂತೆ ಕಂಜೂಸು ಉಂಡಿ ಬಲೆವನ್ ಅಂದ್ರೆ ಪೊಯ್ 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 ಉಂಡುಗೆ ಪೊಯ್ ಉಂಡುಗೆ ಪೊಯ್ ಪೊಯ್ ಅಡೆಗೆ ಪೊಯ್ ಎಲ್ಲೇ ಮೂಲ ನಾನ್ ವೆಜ್ ಮಲ್ಪುಗ ಇನ್ನಿತ್ತೆ ಅರಿ ಪಾಣ್ಯವೇನು ಏನೋ ಪಿರದೆತ್ತು ಗೋಣಿಡ ದಿಂಜಬೆ ಹೆಂಗ ಮೂಲ ಅರಿ ಪಾಡ್ದು ಮಸ್ತ್ ಉಂಡು ಅದೇ ನಾನು ಎಲ್ಲೇ ಬೇಯ್ಪಾಗು ನಿತ್ತೆ ದೆತ್ತದು ಪಿರ ಗೋಣಿ ದಿಂಜ ದೀಪುನು ಅಂತೆ ಬೇಯ್ದನಲ್ಲ ಉಂಡಾಯ್ತು ಬೇಯ್ಯನ್ನಲ್ಲ ಉಂಡು ಪಂಡೆಂಕ್ಲು ಅರಿ ಪಾಡೊಂದೇ ಇತ್ತ ನೀರಿಗೆ ಅಂತೆ ಪೂರ ದೆತ್ತದು ಗೋಣಿ ದಿಂಜ ದೀಪ ಎಲ್ಲ ಕೂಡ ಬೇಯ್ಪಾಗವೇನು ಅಂತೆ ಪೂರ ಕತೆ ಮಾರೆ ಸತೀಶನ್ನೆ ಕಿಡ್ಡಿ ಕೊರೊಂದುಲ್ಲೇರ ಅಂದು ಒಡೆ ಪೋಯಿ ಇಂದ ಆಲೋಚನೆ ಮಲ್ತೊಂದುಲ್ಲೇರು ಸತೀಶನ್ನೆ ಏರ್ನ ಇಲ್ಲಾಗ ಪೋಪುನಿಂದಾರೆ ಗಿತ್ತೆ ಕನ್ಫ್ಯೂಸ್ ಆವೊಂದುಂಡು ಅವಳ ಆಜಿ ಬಗೆ ಮೂಲು ನನ್ನ ಬೆಯ್ಯೋಡು ಅಂಚ ಪೆತ್ತ ಉಂಡೆಕೇನಂದಿಲ್ಲ ಜ್ಯೋತಿ ಅಕ್ಕ ಪಂಡ ಪೆತ್ತಾಗ ಕೊರ್ಲೆಂದು ಮನ್ಪೇರಿತ್ತಾರೆ ಪೆತ್ತೆಜ್ಜವೇ ಪೆತ್ತೆಜ್ಜಿ ಮೂಲು ಪೆತ್ತೆಜ್ಜಿ ಅರೆ ಗೊತ್ತುಂಡಿತ್ತೆ ಪೆತ್ತ ಉಂಡು ಬಂಡ ಪೆತ್ತ ಕೊರ್ರ ಅಂತೇಳಿ ಮೂಲು ಏರ್ಲ ಹೆಜ್ಜೆ ಪೆತ್ತ ಸಾಂಕನಾಗಲು ಜನ ಹೆಜ್ಜೆ ಅಂದೇ ಪನಂದ್ರೆ ಜ್ಯೋತಿ ಅಕ್ಕ ಗೋಣಿ ಹಿಡ್ದ ಜಾಲ್ಡು ಬುಡ್ಪಲೆ ಉಂಗರೆ ಉಂಗರೆ ಬರ್ದು ಕಾಂಡೆ ತೆಜ್ಜಿಲೆ ಗೋಣಿಗೆ ದಿಂಜಾಲೆ ಅವ ಮೇರ ಐಡಿಯಾ ಮಾತ್ರ ಬಾರ್ಲಾಯ್ಕು ನಂದಿ ನುಂಗದು ಗೋಣಿ ದಿಂಜ ಅವರ ಅಪ್ಪಣತೆಲ್ಲ ಎಡೆ ಐಡಿಯಾ ಕೊರ್ಪೇರು ಮಾರೆ ಯಾಕಂದ್ರೆ ಧೃತಿ ಹಾಕೊಂಜಿ ಐಡಿಯಾ ಕೊರಿಯರು ಈ ಟೈಮ್ ಹಾಕೊಂಜಿ ಐಡಿಯಾ ಕೊರಿಯರು ಅಂಜಂಡ ಗೋಣಿಗೆ ಪಾಡ್ದಿಲ್ಲ ಅಂದೆ ನನ್ನ ಗೋಣಿಗೆ ಪಾಡ್ದೀಪುನು ಕೇಂಡೆ ಬರ್ಪಾಯಿ ಚಾಪರ್ರೆಗ್ ಕಾಂಡೆ ಬರ್ಪಾಯಿ ಚಾಪರ್ರೆಗ್ ಇವನೊಂದುಲ್ಲ ಸತೀಶನ್ನೆ ನೇರ್ದುರು ಬೀರು ಧೃತಿ ಅಕ್ಕ ಧೃತಿ ಅಕ್ಕ ಸೇಮಾಯಿ ದಡ್ಡೆ ತಿನ್ನಾರ ಪೋಯ್ರಂದ ಅರೆ ಮನ ದಾಲ ಅಪ್ಪುಜಿ ನಾನು ಸೇಮಾಯಿ ದಡ್ಡೆ ತಿನ್ಕ ಮಗಲ ವೈವಾಟ ಅವನ್ನೊಂದು ಪೋಯರಾರು ಧೃತಿ ಅಕ್ಕ ಪೋಯರತ್ತೆ ಇಜ್ಜೇರಾರು ಇಪ್ಪ ನನ್ನ ಕಮೆಂಟ್ ಪಾಡ್ದು ಏರ್ನಲ್ಲಿ ರಗಾಲೆ ಕೊಡ್ತಿಂದು ಪೋಯರಾರು ಚಾಕು ನೀರು ದಿಲೆ ಜ್ಯೋತಿ ಹಾಕಲ್ಲ ನನ್ನ ಚಾಕು ನೀರು ದಿಲೆಗೆ
ಅವು ಎಂಚಾಯ ಚಾಕ್ ನೀರು ದೀಪುನು ಖಾಲಿ ನೀರು ದೀವಡು ಚಾಕ್ ಕೊಡೆ ನೀರು ದೀಪುನು ನೀರು ದೀದು ಚಾತ ಬೊಡಿ ಸಕ್ಕರೆ ಪಾಡಿ ಬೊಕ್ಕ ಚಾ ಆಪುನತೆ ದೇರೆ ಎಂಕುಲು ಚಾಕ್ ನೀರು ದೀಪುಜ ಅವೆಂಚ ಚಾಕ್ ನೀರು ದೀಪುನು ಎಂತ ಜೊತೆ ಅವು ಚಾಕ್ ನೀರು ದೀಪುನು ಎಂಚ ಮಾರೆ ನಮ್ಮ ಬ್ರಾಂಚ್ ಆಗ್ತದ ನಮ್ಮ ಸುರುಕು ನೀರು ದೀದ್ ಬೊಕ್ಕ ಅಂದ ಪೈಡ್ ಬೊಕ್ಕ ಚಾ ಆಪುನು ಇಂಚೆ ಇಪ್ಪಿಯ ಅವರ ಚಾ ಮಾಲ್ತ ಇಪ್ಪತ್ತ ಐಕೆ ನೀರು ಪಾಡ್ ನಂದು ಹೆಚ್ಚಿನ ಅಂಶ ಅಂಚೆ ಇಪ್ಪಡು ಅಂಚೆ ಇಪ್ಪತ್ತ ಚಾ ಮಲ್ತಿದ್ನ ಐಕೆ ನೀರು ಪಾಡ್ದು ಕೂಡ ಚಾತೆ ಬಡಿ ಸಕ್ಕರೆ ಐಕೆ ಪಾಡ್ ನಿಪ್ಪುಡು ಅವು ಚಾಕ್ ನೀರು ದೀಪುನು ಹೆಚ್ಚಿನ ಅಂಶ ಒಂದೊಂಜಿ ಊರು ಒಂದೊಂಜಿ ಸ್ಪೆಷಲ್ ರೀತಿ ಚಾ ಮಲ್ಪರು ಜ್ಯೋತಿಯ ಕಂಚೆ ಚಾ ಮಲ್ಪು ನಿಪ್ಪುಡು ಆಯ್ತಾ ಆರಲ್ಲ ಆಂಡು ಪಿದಾಡಿಯರ ಸರಿ ಬಾಯ್ ಗುಡ್ ನೈಟ್ ಇಪ್ಪಡು ತುಂತಿಯಾನೆ ಪುಣ್ಯಾರು ಆರು ಎನ್ನೇರು ಒನಸುಕು ನನ್ನ ಪೋಪುನ ನುಂತಿ ನಂದು ಇತ್ತೆ ದಾಲೆ ಜಾನು ಮಾರೆ ಅಲ್ಲ ಅಂಕ್ಲಿ ತಾರಿಲ ಪುರ ದೆತ್ತ ಮಾರೆ ಶೇ ಇಪ್ಪ ನಂಡ ಬೇಯ್ಪೇದಂಡು ಇತ್ತೆ ಅರಿಪು ದೆತ್ತಾಂಡತ್ತ ನಲ್ಪು ನಾನು ಎಲ್ಲೇನೆ ಮಲ್ಪ ಬೇಯ್ಪೋಡತ್ತೆ ಜೊತೆಗೆ ಪಿದ್ದಾನ್ಯ ಮಾರ ಇರು ಎಂಚಿನ ಮಾರೆ ಪಾತೆರ್ಲ ಪಿದಾಡಿರ ಅಂದು ಎಲ್ಲ ಪಾತೆರ್ ಜೀರು ಯಾರಿದ್ದೀರಾ ಗೈಸ್ ಮಾತಾಡಿ ಒಂದು ಕಮೆಂಟ್ ಒಳ್ಳೆರ ಇಂಜನ್ ಒಳ್ಳೆರು ಇರುದೆ ಮರ ಇಂಜನ ಜ್ಯೋತಿ ಅಕ್ಕ ಇದ್ದಾರೆ ಹೋದಂಡ ಜ್ಯೋತಿ ಅಕ್ಕ ಬಿಸಿ ಆವ್ಯ ಓಕೆ ಸರಿ ಬಾಯ್ ಗುಡ್ ನೈಟ್ ಜ್ಯೋತಿ ಅಕ್ಕ ಐತು ಬರ್ತು ಲೈವ್ ಬರ್ತಾನೆ ಮಸ್ತ್ ಥ್ಯಾಂಕ್ಸ್ ಇರೇಜ್ ಏಪಲ ಬರಂದಿಪ್ಲೆ ಏಪಲ ಸಪೋರ್ಟ್ ಮಾಡ್ತಂದಿಪ್ಲೆ ಅವು ಚಾ ಮಾರ್ರೆ ಅಂದಕ್ಕೆ ಏನಂದ್ರೆ ಸತೀಶ್ ಅನ್ನೆ ಅವು ಚಾವುಗೆ ಏನಾದ್ರು ಯಾರು ಜ್ಯೋತಿ ಅಕ್ಕ ಪಿದಾಡ್ದ ಅಂಡು ಆರೆಗ್ ನಾಚಿಗೆ ನಂದು ಮಾರ್ರೆ ಜ್ಯೋತಿ ಅಕ್ಕ ಚಾವ್ ಅಂಚ ಇಂಚಿನ ಚಾವನ್ನ ಯಾರು ಪಿದಾಡ್ದಾನ ಅಲ್ಲಿ ಪನೊಂದಿಜ್ಜೇರು ಚಾತ ಬಡಿಲ ಸಕ್ಕರೆ ಎಲ್ಲ ಬಾಯಿಗೆ ಪಾಡ್ಲೆಗೆ ಮಕ್ಕ ಮನಂದಲ್ಲೇ ಚಾತ ಬಡಿ ಸಕ್ಕರೆ ಬಾಯಿಗೆ ಪಾಡುದು ಬಾಯಿಗೆ ನೀರು ಪಾಡುದು ಅದೇ ಚಾ ಬರ್ಲೆಕ್ಕ ಹಾಕೊಂಡು ಎಂಚಿ ವಾವ ರೀತಿದ ಚಾ ಮಲ್ಪೋರ್ ಮಾರೆ ನಿಕ್ಲು ಏರು ಏಮಕ್ಕನ ಹಸ್ಬೆಂಡ್ ಬನ್ನಿ ಅನ್ನು ಮಾರೆ ರಗಾಲೆಜ್ಜಿಗೆ ರಗಾಲೆಜ್ಜಿ ಚಾಕ್ ನೀರು ದಿವಡೊಂದು ಎಜ್ಜಿ ಬಾಯಿಗೆ ಬಣ್ಣು ಚಾ ಎಲ್ಲ ಚಾತ ಬಡಿಲು ಸಕ್ಕರೆ ಎಲ್ಲ ಸೂಪರ್ ಐಡಿಯಾ ಮಾರೆ ಏಮಕ್ಕನ ರಗಾಲೆಜ್ಜಿ ಇದೆಯಾ ನೆಟ್ವರ್ಕ್ ಪ್ರಾಬ್ಲಮ್ ರಗಾಲೆಜ್ಜಿ ಇತ್ತೆ ರಡ್ಡೆ ಜನ ಇಪ್ಪುನು ಮಾರ್ರೆ ಒನಸು ಕೊರ ಒನಸ ಬಂಡದ್ದು ಅಲ್ಲ ದಾಂತಲೆ ಕಾಣು ಮಾರ್ರೆ ಮೂರು ಜನ ಒಳ್ಳೆರು ಅವು ಚಾ ಮಾರೆ ಅಂದಕ್ಕೆ ಸತೀಶ್ ಅನ್ನ ಜ್ಯೋತಿ ಅಕ್ಕ ಪೋದಾಂಡು ಮಾರೆ ಮೊಗಲ ನನ್ನ ಪಾತ್ರೆ ಆಯ್ಜಿ ಪಂಡೇರು ಯಾರು ಪೋದಾಂಡು ಏಮಕ್ಕಲ್ಲ ಇಜ್ಜೇರ ಅಂದು ಮಾರೆ ಏಮಕ್ಕ ಉಳ್ಳಾರ ಏರುಲ್ಲಾರು ಸತೀಶ್ ಅನ್ನ ಎಲ್ಲಾರ ಧೃತಿ ಅಕ್ಕೊಂದು ಬೇಗ ಪೋಯಿರು ಜ್ಯೋತಿ ಅಕ್ಕಲ್ಲ ಲೊಕೇಶನ್ ಇಜ್ಜೇರು ಏರ್ಲ ಇಜ್ಜೇರು ಮೂರು ಜನ ಒಳ್ಳೆರು ಅದು ಪಾತೇರು ಇಜ್ಜೇರು ಏರ್ಲ ಏಮಕ್ಕ ಆಜಿ ಬಕೆಟ್ ಒಂಜೊಂಜಿ ಪೆಜ್ಜಿ ತಿನ್ನೊಂದುಲ್ಲೆರ ಅಂದು
ಮತ್ತೆ ಮಕ್ಕ ಒಂಜಿ ಬಗ್ಗೆ ತಿನ್ನೋ ಒಂದುಲ್ಲೇರು ಪೆಜ್ಜಿದ್ದು. ಏಮಕ್ಕ ಉಲ್ಲಾರ ಅವ್ರು ಒಂಜೊಂಜಿ ಬಗ್ಗೆ ಪೆಜ್ಜಿ ತಿನ್ಪುಂತುಲ್ಲ ಅವ್ರು. ಅವ ಆಜಿ ಬಗ್ಗೆ ಎಲ್ಲ ಹೊರಣ ತಿನ್ನೋದು ಅಪ್ಪಜ. ಏರ್ಲೆ ಜೇರು ಮತ್ತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತು. ಸತೀಶ್ ಅಣ್ಣ ಗುಡ್ ನೈಟ್ ಅಣ್ಣ. ಅಕ್ಕ ಡಾಟಾ ಖಾಲಿ ಆಪುಂಡಿತ್ತೆ ಅಂದೇ ಸತೀಶ್ ಅಣ್ಣ. ಬಾಯ್ ಅವೇ ಬಾಯ್ ಇರೆಗ್ಲ ಗುಡ್ ನೈಟ್. 8 ಲೈವ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಏಪಲ್ ಇಂಚಾನೆ ಸಪೋರ್ಟ್ ಮಾಡ್ತಂದಿಪ್ಲೆ ವಿಡಿಯೋ ಎಲ್ಲ ತಗೊಂಡಿಪ್ಲೆ. ಕಾರ್ತಿಕ್ ಬತ್ತೀರು ಹಾಯ್ ಪನಂದಿಲ್ಲ. ಹಾಯ್ ಕಾರ್ತಿಕ್ ಅಣ್ಣ ಎಂಚೆಲ್ಲರು ಕನ್ನಡ ತುಳುವ ಕಾರ್ತಿಕ್ ಅಣ್ಣ ಇರು ಕನ್ನಡನೇ ತುಳುವ ಲೈಕ್ ಕೊಡ್ಜರ ಲೈಕ್ ಕೊಡ್ಲನ್ನ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಬರ್ಕೊಂಡು. ಸತೀಶ್ ಅಣ್ಣ ಎಲ್ಲೇ ಬಲ್ಲೆವೇ ಕಾರ್ತಿಕ್ ಅವ್ರು ಇದ್ದೀರಾ? ಕನ್ನಡವ ತುಳುವ ಲೈಕ್ ಕೊಡದಿದ್ರು ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಬರುತ್ತೆ. ತುಳು ಬರ್ಪುಡಿ ಈಗ ಮಕ್ಕಳ ಇಲ್ಲ ನೆಟ್ವರ್ಕ್ ಪ್ರಾಬ್ಲಮ್. ಜ್ಯೋತಿ ಅಕ್ಕಲ ಇಲ್ಲ. ಕಾರ್ತಿಕನ ಉಳ್ಳಾರೆ ಕಾರ್ತಿಕನ್ನೆಲ್ಲ ಪಾತೇರಿಜರು ಆಯ್ ಪಂಡಿರಾರು ಉಳ್ಳರಿಜರು ಗೊತ್ತಾವಂದಿಜ್ಜಿ ಇತ್ತಾರ ಒಂದು ಕಮೆಂಟ್ ಮಾಡಲಿ. ಕಾರ್ತಿಕ್ ಅಣ್ಣ ಲೈಕ್ ಕೊರ್ಲೇವೆ ಕನ್ನಡ ತುಳು ಅನ್ ಗೊತ್ತಿಜ್ಜಿ ಇಡೀ ತುಳು ಬರ್ಪುಂಡ ಅದು ಕನ್ನಡನ ನಿಮಗೆ ತುಳು ಬರುತ್ತಾ ಕನ್ನಡ ಬರುತ್ತಾ ಅದು ಇಂಗ್ಲೀಷ್ ಬರ್ಪುಂಡ ಊನ್ ಸನ್ನೆ ಲೊಕೇಶನ್ ಕುಂಟು ವರ್ಕ್ ಮಾಡ್ಕೊಂಡು ಹರಿದ್ದೇರು ಮಾಡಿ ಎಂದಾಕನ ಕಾರ್ತಿಕ್ ಅಣ್ಣ ಉಲ್ಲಾರ ನೀವು ಆನೆ ಹಾಕಲ್ಲ ಬೈತೀರು. ಕಾರ್ತಿಕ್ ಅವರೇ ಇದ್ದೀರಾ? ಇದೊಂದು ಕಮೆಂಟ್ ಹಾಕಿ, ಲೈಕ್ ಕೊಡೋದಿದ್ರು ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಬರುತ್ತೆ. ಪ್ರೇಮಕ್ಕ ಗುಡ್ ನೈಟ್ ಬನಂದೇನೆ ಪೋಯಿನೆ ಮಾರ್ರೆ ಅಲ್ಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಟ್ಕೊಡಿಯ ನಮ್ಮ ಕಂಚಾನ ಪರಲ್ಲ ಮಾರ್ರೆ ನಮಕ್ಲಿತ್ತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಲ್ಲೇ ಬೆಚ್ಚಾನ ಮಾರ್ರೆ ಬರ್ರ ಬಂದದ್ದು ತಾಲೆ ಚತ್ತ ಮಕ್ಕಳು ನನ್ನ ಬೆಯ್ಯಡತ್ತ ನನ್ನ ಕಾತುಕಲು ನೇರಿಂದ ಪೋಯಿನೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಟ್ಕೊಡಿ ನನ್ನ ಕೂಡ ಇದಾಡು ಗಂಟೆ ಇಲ್ಲದ ಮುಂದೆ ಈ ಗಂಟೆ ಎಲ್ಲಿರುತ್ತೆ
ಲೈವ್ ಎಂಡ್ ಮಲ್ತಂದಿಲ್ಲ. ಲೈವ್ ಜಾಯ್ನ್ ಆಯ್ನಾಗ್ಲಿ ಮಾತ್ರೆಗಳ ಮಸ್ತ್ ಥ್ಯಾಂಕ್ಸ್. ಏರ್ ಪೂರ ಲೈಕ್ ಮಲ್ದೇರು ಇಲ್ಲೇ ಪೂರ ಮಸ್ತ್ ಥ್ಯಾಂಕ್ಸ್. ಏಪಲ್ ಇಂಚನೆ ಸಪೋರ್ಟ್ ಮಲ್ತಂದಿತ್ಲೆ. ಗುಡ್ ನೈಟ್ ಮಾತ್ರೆಗಳ. ಬಾಯ್, ಟೇಕ್ ಕೇರ್, ಸ್ವೀಟ್ ಡ್ರೀಮ್ಸ್. ಕಟ್ಟು ಕರ್ಕ ಹಾಗೆ ಏನಂದ್ರೆ ಗೊತ್ತಾ,